ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತ ಕಿಚನಡು ಫಂಕ್ಷನ್ ಲೇಡ್ ಮನ್ಪುನಂಚಿನ ಸೇಮೆದ ಪಾಯಸ ಇಂಚ ಮಲ್ಪುನು ತೂಕ ಮೂಲು ಒಂಜಿ ಚಮಚದಾತ್ ನಮ್ಮ ನೆಯ್ಯಿ ಪಾಡೊಂದ ನೀಕ್ಲು ಓ ಡ್ರೈ ಫ್ರೂಟ್ಸ್ಲ ಪಾಡೊಂದುಲಿ ನಮ್ಮ ಮಾತ್ರ ದ್ರಾಕ್ಷಿ ಗೋಡಂಬಿನ ಪಾಡೊಂದುಲ್ಲ. ಏರ ಅಂಡಲ ಗೀತ ಕಿಚನ್ ಚಾನಲ್ನು ಪೊಸತು ತೂಪರ್ನಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಕೊಂಡು ಇತ್ತೆ ಮೂಲಿಯಾನ ದ್ರಾಕ್ಷಿ ಗೋಡಂಬಿನ ಒಟ್ಟಿಗೆ ಫ್ರೈ ಮಂತೊಂದುಲ್ಲೆ ಅವು ಒಂಚೂರು ನೇಟ್ ಫ್ರೈ ಅಂಡೆ ಅವು ಐಕೋಸ್ಕರ ಫ್ರೆಂಡ್ಸ್ ನಿಕ್ಲಿಗೆ ಏನು ಮಲ್ತೀನಿ ವಿಡಿಯೋದ ದಂಡಲಿ ಇಷ್ಟ ಅಂಡವೆ ನಮ್ಮ ಚಾನಲ್ ಆಯ್ನಾತ್ ಸಬ್ಸ್ಕ್ರೈಬ್ ಮಂತೊಂದು ಲೈಕ್ ಮಂತ್ ಶೇರ್ ಮನ್ಪುಲೆ ನಮ್ಮ ಕಾಯ್ನಾತ್ ನಿಕ್ಲ ಸಪೋರ್ಟು ಪೂಡ ಐಕೋಸ್ಕರ ಪನೊಂದುಲ್ಲ ನಮ್ಮ ಇತ್ತೆ ಮೂಲು ನೇಟ್ ಫ್ರೈ ಆಯ್ನ ದ್ರಾಕ್ಷಿ ಗೋಡಂಬಿನ ದೆತ್ತದು ಒಂಜಿ ಪ್ಲೇಟ್ಗೆ ಸಪ್ರೇಟ್ ಆದ್ ದಿವೊಂದುಲ್ಲೆ. ಯಾನ್ ಮೂಲು 1 ಲೀಟರ್ ಪೇರ್ ದೆತೊಂಡೇದಾತ್ರ 150 ಗ್ರಾಮ್ ಸೇಮೆನ್ ದೆತೊಂದು ಗ್ಯಾಸನ್ ಮೆಲ್ಲ ಮಲ್ತದು ಅವೇನು ನೀಟೆ ಫ್ರೈ ಮಂತೊಂದುಲ್ಲೆ ಒಂಚೂರು ಕಲರ್ ಚೇಂಜ್ ಆಂಡೆ ಅವು ಸೇಮೆದ. ಇತ್ತೆ ಸೇಮೆ ಫ್ರೈ ಆಂಡ್ ಚೌಲಿ ಆರೆ ದೀಕ ಇತ್ತೆ ಮೂಲು ನಮ್ಮ 1 ಲೀಟರ್ ಪೇರ್ ದೆತೊಂದು ಇಂದೆನು ದುಂಬರ ಬೆಚ್ಚ ಮಲ್ತೊಂದೇನು ಇತ್ತೆ ಐಕ್ 1 ಲೀಟರ್ ಪೇರ್ಗ್ 1 ಲೋಟದಾತ ನೀರು ಕೂಟುದು ಅವೆನೇನು ಕೊದ್ದೆರೆ ದಿವೊಂದುಲ್ಲೆ ಅವು ಶೋಕ್ ಮಂತುದು ಅವರ ಉರ್ಕರಡು ನಿಕ್ಲಿಗೆ ಓವುಲ ಪೇರ್ ದೆತೊಂದುಲ್ಲೆ ನಮ್ಮ ಮಾತ್ರ ನಂದಿನಿ ಪೇರು ದೆತೊಂದ ಇತ್ತೆ ಅಪಗ ಮೂಲು ಐಕ್ ಬೋಡ್ತಿನ ಒಂಜಿ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ಸ್ ರೆಡಿ ಮಂತೊಂಗ ಮೂಲು ಯಾನ್ ಒಂಜಿ ವಾಟೆಗ್ 1 ಚಮಚದಾತ್ ಕಸ್ಟರ್ಡ್ ಪೌಡರ್ನು ದೆತೊಂದೆ ಇಂದು ದಾಯಿ ದೆತೊಂದು ಪಂಡ ಇಂದುವೇನು ನಮ್ಮ ಪಾಯಸಕ್ಕೆ ಪಾಡ್ಯಡ ಅವು ಕ್ರೀಮಿ ಟೆಕ್ಸ್ಚರ್ ಬರ್ಪುಂಡು ಜಾಸ್ತಿ ಬುರ್ಚಿ ಒಂಜೇ ಚಮಚ ಯಾವು ಇತ್ತೆ 1 ಚಮಚನು ವಾಟೆಗ್ ಪಾಡ್ದು ಚೌ ನೀರು ಶೋಕ್ ಮಂತವೇನು ಮಿಕ್ಸ್ ಮಲ್ತು ದಿವು ನೋಡು. ಇತ್ತೆ ನಮಕ್ ಬೋಡ್ತಿನ ಕಸ್ಟರ್ಡ್ ಪೌಡರ್ ಮಿಶ್ರಣ ಅಂತೂ ರೆಡಿ ಆಂಡ್ ಇದೇ ನಮ್ಮ ಇತ್ತೆ ಪಾಡೋನ್ನ ಬುರ್ಚಿ ಲಾಸ್ಟಿಗೆ ಪಾಡೋ ನೋಡಿ ಇತ್ತೆನೆ ಪಾಡೋಂಡ್ರೆ ಬಲ್ಲಿ ಇತ್ತೆ ನಮ್ಮ ಮೂಲು ಪೇರು ಕೊದ್ದೆರೆ ದೀತಿನ ಪೇರು ಕೊದ್ದೊಂದುಂಡು ಅವು ಉರ್ಕರಿ ಬೊಕ್ಕ ಐಕ್ ಗ್ಯಾಸ್ ಮೆಲ್ಲದಿದ್ದು ನಮ್ಮ ನೇಟ್ ಫ್ರೈ ಮಲ್ತಿದಿನ ಇಂಚಿನ ಸೇಮೆನು ಪಾಡೊಂದುಲ್ಲ ಸೇಮೆ ಪಾಡ್ದು ಒಂಜಿ 2-3 ನಿಮಿಷ ಒಂದು ಶೋಕ್ ಮಂತದು ಕಲತ್ತದು ಮಿಕ್ಸ್ ಮಲ್ತು ಕೊದ್ದೆವಡು. ಏಪಲ ನಮ್ಮ ಪೇರಿಗೆ ಸಕ್ಕರೆ ಪಾಡ್ದು ಸೇಮೆ ಪಾಡ್ರೆ ಬಲ್ಲಿ ಸೇಮೆ ಪಾಡ್ದು ಸಕ್ಕರೆ ಪಾಡುಡು ನಮ್ಮ ಸಕ್ಕರೆ ಪಾಡ್ದು ಸೇಮೆ ಪಾಡ್ಯಡ ಸೇಮೆ ಬೇಯ್ಪುಜ ಐಕ್ಕೋಸ್ಕರ ಸೇಮೆ ಪಾಡ್ದು 5 ನಿಮಿಷ ಆಯ್ಬೊಕ್ಕ ನಮ್ಮ ಸಕ್ಕರೆಯನ್ನು ಪಾಡುಡು. ನಿಕ್ಲೆಗ್ ಏತಿ ಚೀಪೆಗ್ ಬೋಡು ಆತೆ ಸಕ್ಕರೆ ಪಾಡ್ಲೆ ಅವಿನ ಈತೆ ಮೆಜರ್ಮೆಂಟಿನ ಪನೇರ ಬರ್ಪುಜಿ ನಮ್ಮ ಮೂಲು ಒಂಜಿ ಬೌಲ್ದಾತ್ ಕಲ್ಸಕ್ಕರೆ ಪಾಡೊಂದುಲ್ಲ ಒಂದು ದೇವಸ್ಥಾನ ನಡ್ಕಂದಿನ ಕಲ್ಸಕ್ಕರೆ ಐಕ್ಕೋಸ್ಕರ ಏನು ಪಾಯಸಕ್ಕೆ ಪಾಡೊಂದುಲ್ಲೇನು ನಿಕ್ಲೆ ಚೀಪೆ ತೂದು ನಿಕ್ಲು ಸಕ್ಕರೆಯನ್ನು ಪಾಡೊನ್ಲೆ ಐತೊಟ್ಟಿಗೆ ನೇಟ್ ಪೊತ್ತುದಿನ ದ್ರಾಕ್ಷಿ ಗೋಡಂಬಿನ ಪಾಡೊಂದುಲ್ಲೇನು ಸೇಮೆದ ಪಾಯಸ ಮನ್ಪೆರೆ ಬೇಗ ಟೈಮ್ ದಾಲ ಮಸ್ತ್ ದಿತುನುಜವು. ಅಂಚೆನೆ ನಮ್ಮ ನೆಕ್ಕೊಂಚೂರು ಏಲಕ್ಕಿಲ ಪುಡಿ ಮಲ್ತು ಪಾಡೋನ್ಗ ಇತ್ತೆ ನಮ್ಮ ಐತೊಟ್ಟಿಗೆ ಕಸ್ಟರ್ಡ್ ಪೌಡರ್ ಮಿಶ್ರಣ ಎಲ್ಲ ಪಾಡುಡು ಈ ಕಸ್ಟರ್ಡ್ ಪೌಡರ್ ಮಿಶ್ರಣ ಪಾಡ್ದು ಒಂಜಿ 2-3 ನಿಮಿಷ ಆತೆ ಕೊದ್ದೆಂಡೆ ಜಾಸ್ತಿ ಕೊದ್ದೆವಡು ಅಲಜ್ಜಿ ಒಂಚ ತಿರ್ಗದವನು ಕೊದ್ದೆವಡು ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲರು ಪೇರು ನೀರ್ದ ಲೆಕ್ಕನೆ ತೋಜುಂಡು ಏಪಲ ನಮ್ಮ ಸೇಮೆದ ಪಾಯಸನು ಬೆಚ್ಚ ತಿಂಡ್ರೆ ಅಲ್ಲಿ ಪೂರ ಚೌಲಿ ಆಯ್ ಬೊಕ್ಕನೆ ತಿನ್ನೋಡು ಅಪ್ಪಗೈತ ರುಚಿ ಶೋಕುಪ್ಪುಂಡು.
ಇತ್ತೆ ಒಂಜಿ ಕೊದಿ ಬರ್ಪುನ ತೋಜೊಂದುಂಡು ಇತ್ತೆ ಗ್ಯಾಸ್ ಮೇಲೆ ಬಂದ್ ಮಲ್ತದು ಮುಚ್ಚೆಲ್ಲ ಮುಚ್ಚಿದು ದೀಕ ಇತ್ತೆ 1 ಗಂಟೆ ಬುರ್ದು ನಮ ತೂವೊಂದುಲ್ಲ ನಮ್ಮ ಸೇಮೆದ ಪಾಯಸ ದಾದಾತನೊಂದು ಇದು 1 ಗಂಟೆ ಆಯ್ಬೊಕ ನಿಕ್ಲೆ ತೋಜೊಂದುಲ್ಲೆ ಎಂಚ ಸೇಮೆದ ಪಾಯಸ ರೆಡಿ ಆತಂದು ಗಟ್ಟಿಯಾದ ಕ್ರೀಮಿ ಟೆಕ್ಸ್ಚರ್ ತೋಜೊಂದಿಜ್ಜ ಈ ಮೆಥಡ್ ನಿಕ್ಲ ಒಂದ್ಸತಿ ಸೇಮೆದ ಪಾಯಸ ಮಂತೋಲೆ ಎಂಚ ಬತ್ತನಂದು ನಮಕ್ ಕಮೆಂಟ್ ಸೆಕ್ಷನ್ ತೆರಿಪಲೆ ಆತೆ ಅತಿ ವಿಡಿಯೋನು ತೂಯಿನೇಕೆ ನಿಕ್ಲೆ ಮಸ್ತ್ ಧನ್ಯವಾದಲು.